ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಇಂಚೊಲ್ಲರ್ ಯಾನ್ ನಿಕಲ್ನೊಟ್ಟಿಗೆ ಬಟರ್ ಚಿಕನ್ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ಫಸ್ಟ್ ನಮ ಟೊಮೆಟೊ ಬೊಕ ನೀರುಳ್ಳಿನ ಫ್ರೈ ಮಲ್ತಿಗೆ ತಂದ ಐತ ಮೆಜರ್ಮೆಂಟ್ ಯಾನ್ ಮುಲ್ಪ ಫ್ರೈ ಮಲ್ಪನಗನೆ ಪನ್ಪೆನಿ ಕಲೆಗ್. ಫಸ್ಟಿಗೆ ಯಾನ್ ಮುಲ್ಪ 1 ಚಮಚದಾತು ಬಟರ್ ಪಾಡೊಂದುಲ್ಲೆ. ಬಟರ್ ಚೂರು ಬೆಚ್ಚ ಐನೇರ್ ಪೊಕ್ಕ ಯಾನ್ ಮುಲ್ಪ ಒಂಜಿ ಮಲ್ಲ ನೀರುಳ್ಳಿ ರಫ್ಲಿ ಅದು ಕಟ್ ಮಲ್ದಿನೇನು ಫ್ರೈ ಮಲ್ತಿಗೆ ತನೊಂದುಲ್ಲೆ. ನೀರುಳ್ಳಿ ಫ್ರೈ ಐನೇರ್ ಪೊಕ್ಕ ಯಾನ್ ಮುಲ್ಪ 3 ಟೊಮೆಟೊಗೆ ತನೊಂದುಲ್ಲೆ. ಒಂದು ಟೊಮೆಟೊನ ಯಾನ್ ರಫ್ಲಿ ಅದು ಕಟ್ ಮಾಡಿದೆ ದಾಯಪಂಡಲ ಒಂದು ಬೊಕ್ಕ ನಮಕ್ ಗ್ರೈಂಡ್ ಮಲ್ಪೆನುಂಡು ಐಕೋಸ್ಕರ. ಟೊಮೆಟೊಲ ಎಡ್ಡೆ ಸಾಫ್ಟ್ ಆವೊಡು ಐಟಿಕ್ಕಿನ ಪಚ್ಚಿ ಸ್ಮೆಲ್ ಮಾತ ಪೋಡು ಅದ ಮುಟ್ಟ ಫ್ರೈ ಮಲ್ಪೊಡು ಟೊಮೆಟೊನ. ಟೊಮೆಟೊ ಫ್ರೈ ಆನಾಗನೆ ಯಾನ್ ಮುಲ್ಪ 1 ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿಯೆ. ಲಾಸ್ಟಿಗೆ ಯಾನ್ ಮುಲ್ಪ ಒಂಚೂರು ಕ್ಯಾಶು ಪಾಡೊಂದುಲ್ಲೆ. ಕ್ಯಾಶು ಪಾಡ್ನಿರ್ದ ಹತ್ರ ಈ ಬಟರ್ ಚಿಕನ್ದ ಥಿಕ್ನೆಸ್ ಎಡ್ಡೆ ಬರ್ಕೊಂಡು ಐಕೋಸ್ಕರ ಬೊಕ ಟೇಸ್ಟ್ ಇಲ್ಲ ಉಪ್ಪುಂಡು ಮಸ್ತ್. ಟೊಮೆಟೊ ಎಡ್ಡೆ ಸಾಫ್ಟ್ ಐನೇರ್ ಬೊಕ್ಕ ಅವು ಚಪ್ಪೆ ಅವರದಿಯೇ ಚಪ್ಪೆ ಐನೇರ್ ಬೊಕ್ಕ ಯಾನ್ ಮುಲ್ಪ ಮಿಕ್ಸಿ ಜಾರ್ಗ್ ಪಾರ್ದ್ ಪೇಸ್ಟ್ ಮಲ್ತೊಂದುಲ್ಲೆ. ಉಂದು ಎಡ್ಡೆ ಫೈನ್ ಪೇಸ್ಟ್ ಆವೊಡು. ಬಟರ್ ಚಿಕನ್ದ ಗ್ರೇವಿ ಮಸ್ತ್ ಸ್ಮೂತ್ ಬೊಕ ಸಿಲ್ಕಿ ಆದುಪ್ಪೊಡು ಐಕೋಸ್ಕರ ಯಾನ್ ಮುಲ್ಪೊಂದೇನು ಅರ್ತದಿಗೆ ತನೊಂದುಲ್ಲೆ. ಸರಿ ಅರಿಪೊಡು ಒಂದೆಡ್ಡೆ ಜಾಸ್ತಿ ವೇಸ್ಟ್ ಆಪುಲೆಕ್ಕ ಉಪ್ಪೆರ ಬಲ್ಲಿ ಚೂರೆ ವೇಸ್ಟ್ ಖಾಲಿ ಟೊಮೆಟೊದ ಬಿತ್ತು ಬೊಕ ಚೋಳಿ ಉಪ್ಪೊಡು ಅದ ಮುಟ್ಟ ನಮ ಫುಲ್ ಅವೇನು ಅರ್ತದಿಗೆ ತನ್ನೋಡು. ಒಂದು ಗ್ರೇವಿ ರೆಡಿ ಮಲ್ತಿದ್ದೀಯೆ. ಯಾನ್ ಇತ್ತೆ ಮುಲ್ಪ ಚಿಕನ್ಗೆ ತಂದೆ ಚಿಕನಿಗೆ ಯಾನ್ ಮುಲ್ಪ 1 ಚಮಚದಾತು ಚಿಲ್ಲಿ ಪೌಡರ್, ಮುಲ್ಪ ಒಂಜಿ 1/4 ಚಮಚದಾತು ಮಂಜಲ್ದ ಪೊಡಿ, ಬೊಕ 1 ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಬೊಕ ಅರ್ಧ ಲಿಂಬೆ ಪುಳಿತ ನೀರು, ಒಂಜಿ 1/4 ಚಮಚದಾತು ಉಪ್ಪು. ಮಾತ ಎಡ್ಡೆ ಮ್ಯಾರಿನೇಟ್ ಮಲ್ಪೊಡು. ಮ್ಯಾರಿನೇಟ್ ಮಲ್ತುದು 30 ಮಿನಿಟ್ಸ್ ಮ್ಯಾರಿನೇಟ್ ಮಲ್ತುದಿಯೋಡು. ಚಿಕನ್ ಮ್ಯಾರಿನೇಟ್ ಮಲ್ತುದಿಯೆ ಇತ್ತೆ ಯಾನ್ ಮುಲ್ಪ 1 ಕ್ಯೂಬ್ ದಾತು ಬಟರ್ ಪಾಡಿಯೆ. ಕುಡೊಂಜಿ ಕ್ಯೂಬ್ ಬಟರ್ ಪಾಡಿಯೆ. ಬಟರ್ ಮೆಲ್ಟ್ ಆಯ್ನೇದ್ ಬೊಕ್ಕ ಯಾನ್ ಮುಲ್ಪ ಮ್ಯಾರಿನೇಟ್ ಮಲ್ದಿನ ಚಿಕನ್ ಅನ್ನು ಮಾತ ಫ್ರೈ ಮಲ್ತೊಂದುಲ್ಲೆ. ಚಿಕನ್ ಫ್ರೈ ಮಲ್ಪೆರೆ ಬಟರ್ ಪಾಡೊಡುಂಡು ಇಜ್ಜಿ ಆಯಿಲ್ ಎಡ್ಲ ಫ್ರೈ ಮನ್ಪೊಲಿ ಆಂಡ ಯಾನ್ ಮುಲ್ಪ ಹೋಟೆಲ್ ಸ್ಟೈಲ್ ಮಲ್ತೊಂದುಲ್ಲೆ ಐಕೋಸ್ಕರ ಯಾನ್ ಬಟರ್ ಪಾಡ್ದ್ ಫ್ರೈ ಮಲ್ತೊಂದುಲ್ಲೆ. ಇನ್ನೇನು ರಡ್ಡ್ ಸೈಡ್ ಎಡ್ಲ ಎಡ್ಡೆ ಮಲ್ತು ಫ್ರೈ ಮಲ್ಪೊಡು. ಚಿಕನ್ ಎಡ್ಡೆ ರೋಸ್ಟ್ ಆವೊಡು.
ಓಕೆ ಫ್ರೈ ಆಯ್ನಿರ್ಬೇಕು ನಾವೇನು ಬೇತೆ ಬಾಜನಾಗ ಟ್ರಾನ್ಸ್ಫರ್ ಮಾಡ್ಕೊಂಡೆ ಮತ್ತು ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದುಲರ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಈ ಟೈಮ್ ಮುಲ್ಪ ಅವೇ ಬಾಜನಾಗ ಕಡೆದಿನ ಪೇಸ್ಟ್ ಪಾಡ್ನಿರ್ಬೋಕ್ಯಾನ್ ಮುಲ್ಪ 1 ಚಮಚದಾತು ಬಟರ್ ಪಾಡ್ಯೆ ಐಡ್ಬೋಕ್ಯಾನ್ ಮುಲ್ಪ 1 ಚಮಚದಾತು ಚಿಲ್ಲಿ ಪೌಡರ್ ಪಾಡ್ಯೆ ಖಾರ ನಿಟ್ಟು ಅಡ್ಜಸ್ಟ್ ಮಲ್ಪಲೆ ಕಮ್ಮಿ ಖಾರ ತಿನ್ಪುನ ಕುಚೂರು ಕಮ್ಮಿಲ ಪಾಡೋಲಿ ಮುಲ್ಪ 1 ಚಮಚದಾತು ಕೊತ್ತಂಬರಿ ಪುಡಿ ಪಾಡ್ಯೆ ಮುಲ್ಪ ಅರ್ಧ ಚಮಚದಾತು ಗರಂ ಮಸಾಲ ಪಾಡ್ಯೆ ಗರಂ ಮಸಾಲ ಪಾಡ್ದು ಮಾಡಿ ಮಿಕ್ಸ್ ಮಲ್ಪುಡು ಅರೆಪು ಕೊಟ್ಟಿಯೊಂದುಂಡು ಅರೆಪು ಕೊಟ್ಟಿಯೊಂದು ಉಪ್ಪಿಗೆ 1 ಚಮಚದಾತು ಟೊಮೆಟೊ ಕೆಚಪ್ ಹಾಗೆ ರುಚಿಗೆ ಉಪ್ಪು ಪಾಡಿಯೆ ಫ್ರೈ ಮಲ್ದಿತ್ತಿನ ಚಿಕನ್ ಪಾಡೊಂದುಲ್ಲ ಚಿಕನ್ ಬೇರೆ ಜಾಸ್ತಿ ತಲೆ ಕೊಟ್ಟಿಜ್ಜಿ ಆಲ್ರೆಡಿ ನಮ್ಮ ಫ್ರೈ ಮಲ್ತಿಪ್ಪತ್ತೆ ಅಂಚ ಇತ್ತೆ ಮುಲ್ಪ 2 ಚಮಚದಾತು ಫ್ರೆಶ್ ಕ್ರೀಮ್ ಪಾಡೊಂದುಲ್ಲ ಫ್ರೆಶ್ ಕ್ರೀಮ್ ಪಾಡ್ನೇನು ಮಿಸ್ ಮಾಡ್ಕೋಚಿ ಒಂದೇಟೆ ಟೇಸ್ಟಿ ಎಡ್ಡೆ ಇಪ್ಪುನು ಬಟರ್ ಚಿಕನ್ದ ಬಟರ್ ಚಿಕನ್ ರೆಡಿ ಆಂಡ್ ಇತ್ತೆ ಲಾಸ್ಟಿಗೆ ಮುಲ್ಪ ಒಂಚೂರು 1 ಚಮಚದಾತು ಬಟರ್ ಪಾಡ್ಯೆ ಒಂದು ರೆಸಿಪಿನ ನೆಕ್ಕೆಲ್ಲ ಟ್ರೈ ಮಾಡ್ಕೊಳ್ಳಿ ಮಸ್ತ್ ಟೇಸ್ಟಿ ಇಟ್ಕೊಂಡು ಇಲ್ಲದ ಕಲೆಗಳ ಮಲ್ಸ್ಕೊಡ್ಲಿ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ಸ್ ಮಾಡ್ಲಿ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಬಾಯ್.